ಮಾತೆರೆಗ್ಲಾ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಜೋಕ್ಲೆಗ್ ಇಷ್ಟವಾಯಿನ ಚಾಕ್ಲೇಟ್ ಮಲ್ಪುಗ ಆರೆಂಜ್ ಕ್ಯಾಂಡಿ. ಉಂದು ಎಂಚ ಮಲ್ಪುನೊಂದು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಇಷ್ಟಾಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪರೆ ಮರಪೊಡ್ಚಿ. ಮುಲ್ಪ ರಡ್ಡ್ ಯಾನ್ ಆರೆಂಜ್ ದೆತೊಂದೆ ಚಿತ್ತಪುಳಿ. ಉಂದೆನ್ ಇತ್ತೆ ನಮ ಕಟ್ ಮಲ್ತುದು ಐತ ಜ್ಯೂಸುನು ದೆತ್ತಿಯೊನ್ಗ. ತುಲೆ ನೆತ್ತ ಕಲರ್ ಶೋಕುಂಡು. ಮುಲ್ಪ ದಾಲ ಫುಡ್ ಕಲರ್ ಯಾನ್ ಪಾಡೊಂದಿಜ್ಜಿ. ಉಂದೆನ್ ನಮ ಸುರುಕು ಐತ ಜ್ಯೂಸುನು ದೆತ್ತೊನೊಡು ಇಂಚ. ಬೋಡಂಡ ಪುಂಟುಂಡಲ ಆಪುಂಡು. ಇಂಚ ಜ್ಯೂಸರ್ ಇತ್ತಂಡ ಐಟ್ಲ ನಿಗುಲು ಜ್ಯೂಸುನು ದೆತ್ತದು ದೀವೊನೊಡು. ಇತ್ತೆ ತುಲೆ ರಡ್ಡ್ ಚಿತ್ತಪುಳಿತ ಜ್ಯೂಸುನು ದೆತ್ತಿಯೊಂಡೆ. ಉಂದು ರಡ್ಡ್ ಪುಳಿತ ಜ್ಯೂಸು. ಅಂಚನೆಕ್ ಒಂಜಿ ಮಲ್ಲ ಲಿಂಬೆ ಅವೆನ್ಲ ಐತ ರಸಲ ನೆಕ್ಕೆ ಮುಲ್ಪ ಪುಂಟೊನುವೆ. ಒಂಜಿ ಲಿಂಬೆ ಪಾಡೊಡೆ ಮಲ್ಲ ಲಿಂಬೆ. ಇತ್ತೆ ಉಂದೆನ್ ನಮ ಈ ಜ್ಯೂಸುನು ನಮ ಒಂಜಿ ವಾಟಿಗ್ ದೆತ್ತಿಯೊನ್ಗ. ನೆಟ್ ದಾಲ ಬೀಜ ಪೂರ ಇಪ್ಪರೆಲೆ ಬಿತ್ತಿತ್ತೆ ನವೆನ್ ಪೂರ ದೆತ್ತದು ಒಂಜಿ ವಾಟಿಗ್ ದೆತ್ತಿಯೊಂಡೆ. ನೆಟ್ಟುಲೆ ಒಂಜಿ ಅರ್ಧ ವಾಟಿದಾತ್ ಆಂಡ್ ಜ್ಯೂಸು. ಐಕ್ ಒಂಜಿ ಕಾಲ್ ವಾಟಿದಾತ್ ಸಕ್ಕರೆ ಪಾಡೊಂಡೆ ಅವೇ ವಾಟಿಡ್. ಇತ್ತೆ ಆ ಸಕ್ಕರೆಗ್ ನಮ ದೆತ್ತಿತ್ತಿನ ಜ್ಯೂಸುನು ಪಾಡ್ದು ಒಂಜಿ ಚಿಟಿಕೆದಾತ್ ಮಂಜಲ್ದ ಪೊಡಿ ಪಾಡ್ಗ ಕಲರ್ಗೋಸ್ಕರ. ಬೊಡ್ಚಿಂಡ ಮಂಜಲ್ದ ಪೊಡಿನ ಸ್ಕಿಪ್ ಮಲ್ಪೊಲಿ. ತಿನ್ನಗ ಅವು ಕಲರ್ಫುಲ್ ಆದಿತ್ತಿನ ಜೋಕ್ಲೆಗ್ಲ ಇಷ್ಟ ಆಪುಂಡು ಪಂದ್. Orange food colour ಪೂರ ಪಾಡೊಲಿ ಆಂಡ ಯಾನ್ ಫುಡ್ ಕಲರ್ ಬೊಡ್ಚಿ ಪಂದ್ ಮೂಲು ಮಂಜಲ್ದ ಪೊಡಿ ಪಾಡ್ನಿ. ಸಕ್ಕರೆ ಕರಾನೇಟ ನಮ ಅವೆನ್ ಮಗ್ತೊಂದೇ ಇಪ್ಪೊಡು. ಬೊಕ ಇಂಚಿಡೊಂಜಿ ಯಾನ್ ಬಟ್ಟಲ್ಗ್ ಪಿರವುದ ಮೈಕ್ ಚೂರು ಎಣ್ಣೆ ಪೂಜಿದ್ ರೆಡಿ ಮಲ್ತುದು ದೀವೊಂಡೆ. ಇಂಚ ಎಣ್ಣೆ ಪೂಜಿ ದೀವೊಡು. ಇಂಚ ತುಲೆ ಸಕ್ಕರೆ ಕಲರ್ದ್ಂಡು ಅವೆಡ್ ಬೊಕ ಶೋಕು ಉಂದು ಕೊದಿ ಬರೊಂದುಂಡು. ತುಲೆ ಎಡ್ಡೆ ನೊರೆ ಬರೊಂದುಂಡು. ಉಂದು ಸರಿಯಾದ್ ಕೊದ್ಯೊಡು. ಎಂಚ ಅಂದ್ಲ ನಿಗಲೆ ಐತ ಹದನ್ಲ ತೋಜ್ಪಾವೆ. ಇತ್ತೆ ಯಾನ್ gas low flame ದೀದ್ ತುಲೆ ನೆತ್ತ ಹದ ತೋಜ್ಪಾವೊಂದುಲ್ಲ ತುಲೆ. ಇತ್ತೆ ಈತ್ ಗಟ್ಟಿಯಾದ್ ಬೈದುಂಡು. ಇತ್ತೆ ನಮ ನೆಕ್ಕ್ ಒಂತೆ ಚಿತ್ತುಪುಲಿತ ಉಲೆದ ಪಾಡೊಂದುಲ್ಲೆ. ಚಿತ್ತುಪುಲಿನ ಐತ ಚೋಲಿ ಪೂರ ದೆತ್ತುದು ಪಾಡೊಡು. ಬಿತ್ತ್ ಚೋಲಿ ಪೂರ ದಾಲ ಬುರ್ರೆ ಬಲ್ಲಿ. ಇತ್ತೆ ಉಂದೆನ್ ನಮ ಶೋಕ್ ಮೀಡಿಯಂ ಫ್ಲೇಮ್ಡ್ ಕೊದ್ಯೊಡು. ತುಲೆ ಉಂದೆನ್ ಮೀಡಿಯಂ ಫ್ಲೇಮ್ಡ್ ಒಂತೆ ಪೊರ್ತು ಒಂಜಿ 8 ನಿಮಿಷ ಕೊದ್ಯೊಡು. ಉಂದು ಎಂಚ ಆತಂಡ್ ಪಂಡ ನಮ ಉಂದೆನ್ ಚೂರು ನೀರು ಪಾಂಡ ತುಲೆ ಉಂದು ಇತ್ತೆ ಸ್ಪ್ರೆಡ್ ಆಂಡ್. ಇತ್ತೆ ಉಂದು ಆತಜಿ ಪಂದ್. ಉಂದು ನನ್ನಲ ನೀರು ಪಾಂಡ ಗಟ್ಟಿಯಾದ್ ಬರೊಡು. ಅಪಗ ಉಂದು ಆಂಡಂದ್ ಲೆಕ್ಕ. ಇತ್ತೆ ತುಲೆ ಎಡ್ಡೆ ನೊರೆ ನೊರೆ ಬತ್ತಿ ಬೊಕ್ಕ ಕೊದ್ದಿದು 8 ನಿಮಿಷ ಆಯಿ ಬೊಕ್ಕ ಇಂಚ ಬತ್ತಂಡ್. ನನ ಒಂಜಿ 2 ನಿಮಿಷ ನಮ ಕೊದ್ಯವುಗ. ಅಪಗ ಕನ್ಸಿಸ್ಟೆನ್ಸಿ ಕರೆಕ್ಟ್ ಆದ್ ಬರ್ಪುಂಡು. ಇತ್ತೆ ತುಲೆ ಒಂಜಿ 2 ನಿಮಿಷ ಹಾಕಿನ ತುಲೆ ಕರೆಕ್ಟ್ ತುಲೆ ಚೂರ್ಲ ಸ್ಪ್ರೆಡ್ ಆವೊಂದು ಜಿಂಚ ಕೈಟ್ ಪತ್ತಂಡ ನಮ ಚೂರು ಒಂದಂಡ ತುಲೆ ಶೋಕು ಒಂದುಂಡು. ಇತ್ತೆ ನಮ ಗ್ಯಾಸನ್ನು ಬಂದ್ ಮಲ್ತದು ದೀಕ ಗ್ಯಾಸ್ ಮಿತ್ತೆ ಇಪ್ಪಾಡು ಬೆಚ್ಚ ಇಪ್ಪುಂಡು ಗ್ಯಾಸ್ ಅಂಚ ಬಂದ್ ಗ್ಯಾಸ್ ಬಂದ್ ಮಲ್ತದು ಒಂಚೂರು ನಮ ಅವೆನ್ ಮಗ್ತೊಂದು ಇಪ್ಪೊಡು. ದಾಯೆ ಪಂಡ ನನ ಜಾಸ್ತಿ ಕೊದ್ಯಾರೆ ಪೋಡ್ಚೆ ಕೈಪೆ ಲಕ್ಕೊಂಡು ಅಂಚಾದ್ ಉಂದೆನಿತ್ತೆ ನಮ ಗ್ಯಾಸ್ ಬಂದ್ ಮಲ್ತದು ಚೂರು ಇಂಚ ಕೈಟ್ ಚಮಚೊಡು ತಿರ್ಗಾವೊಂದು ಇಪ್ಪೊಡು. ಕರೆಕ್ಟ್ ಆದ್ ತಿರ್ಗಲೆ ಉಂದು ತುಲೆ ಇತ್ತೆ ಇಂಚ ಉಂಡು. ನಾನು ಒಂತೆ ಪೊರ್ತಾಯಿ ಬೊಕ ತುಲೆ ಈತ್ ಗಟ್ಟಿ ಆತುಂಡು. ಉಂದು ನನ್ನಲ ಒಂತೆ ಪೊರ್ತಾಯಿ ಬೊಕ ನನ್ನಲ ಗಟ್ಟಿ ಆಪುಂಡು. ತುಲೆ ಸಕ್ಕರೆ ಇಪ್ಪುನಂಚದವು ಗಟ್ಟಿ ಆವೊಂದೆ ಪೋಪುಂಡು. ನನ್ನಲ ಒಂತೆ ಪೊರ್ತಾಯಿ ಬೊಕ ತುಲೆ ಇಂಚ ಗಟ್ಟಿ ಆತುಂಡು. ಇತ್ತೆ ಉಂದೆನ್ ನಮ ಒಂತೆ ಒಂತೆನೆ ಒಂಜಿ ಪ್ಲೇಟ್ ದ ಮಿತ್ತ್ ಪಾಡ್ಗ. ನಮಕ್ ಇತ್ತೆ ಉಂದೆನ್ ಕೈಟ್ ಮುಟ್ಟರೆ ಆಪುಜಿ. ದಾಯೆ ಪಂಡ ಸಕ್ಕರೆದ ಪಾಕ ಪಕ್ಕ ಚಪ್ಪೆ ಆಪುಜಿ. ಅಂಚಾದ್ ಉಂದೆನ್ ನಮ ಒಂಜಿ ಪ್ಲೇಟಿಗ್ ಒಂತೆಂತೆನೆ ಪಾಡ್ದ್ ಒಂಜೊಂಜಿ ಸೈಡ್ಗ್ ಒಂತೆಂತೆನೆ ಪಾಡ್ದ್ ಬೇಗ ಅರಪರೆ ಬುಡ್ಕ. ಇಜ್ಜಂಡ ನಿಕುಲು ಪೂರ ಬಟ್ಟಲ್ಗ್ ಸ್ಪ್ರೆಡ್ ಮಲ್ಪೊಲಿ. ಯಾನ್ ಚುಚೂರೆ ಚಮಚೊಡು ಪಾಡ್ದ್ ಒಂಜೊಂಜಿ ಸೈಡೆ ಪಾಡ್ದ್ ಚಪ್ಪೆ ಅವರೆಗ್ ಬುಡ್ಪೆ. ಇತ್ತೆ ಒಂತೆ ಪೊರ್ತಾಕಿನ ಒಂದು ಚಪ್ಪೆ ಆಂಡ್. ಇತ್ತೆ ನಮ ಪಾಡ್ದಿತ್ತಿನ ಒಂಜೊಂಜಿ ಚುಚೂರು ತುಲೆ ಇಂಚ ಅವೆನ್ ಲಕ್ಕದ್ ಎಲ್ಲೆಲ್ಯ ಉಂಡೆ ಮಲ್ತೊನೊಡು ತುಲೆ. ಇತ್ತೆ ಒಂದು ಚಪ್ಪೆಲಾತನ ಅಂಚಾದ್ ನಮಕ್ ಉಂಡೆ ಮಲ್ಪರೆ ಕರೆಕ್ಟ್ ಆದ್ ಬರ್ಪುಂಡು. ಇಂಚ ಅವೆನ್ round round chocolate ದ ಶೇಪ್ ಇಂಚ ಕೊರೊಡು. ಉಂದು ನನ್ನಲ ಚಪ್ಪೆ ಆವೊಡು ಅತನಗ ಉಂದು ಗಟ್ಟಿ ಆಪುಂಡು. ಮಸ್ತ್ ಗಟ್ಟಿ ಲಾಪುಜಿ ಮಸ್ತ್ ಸಾಫ್ಟ್ ಲಾಪುಜಿ. ತಿನ್ನಗ ಬಾಯಿಡ್ ಅಡ್ಪನೆ ಕರ ಉಂಡು ಆತ್ ಶೋಕ್ ಆಪುಂಡು ಈ candy orange candy. ತುಯರತ ಏತ್ ಶೋಕ್ ಆಪುಂಡು ಪಂದ್ ಇಲ್ಲಲೆ ಸುಲಭವಾದ ಜೋಕ್ಲೆಗ್ ಮಲ್ಪೊಲಿ ಈ ಆರೆಂಜ್ ಕ್ಯಾಂಡಿ. ಖಂಡಿತ ನಿಗುಲು ಜೋಕ್ಲೆಗೊರ ಮಲ್ತದು ಕೊರ್ಲೆ. ಇತ್ತೆ ಉಂತುಲೆ ಪೂರ್ತಿಯಾದ್ ಚಪ್ಪೆ ಆತುಂಡು. ಇತ್ತೆ ಉಂದೆನ್ ಯಾನ್ ಇತ್ತೆ ನಿಕ್ಲೆಗ್ ತೋಜ್ಪಾವೆ ಲಕ್ಕಂತುಲೆ. ಉಂತುಲೆ ಇಂಚ ಚಮಚೊಡು ಚೂರು ಇಂಚ ನಮ ಲಕ್ಕಂಡಾಂಡ್. ತುಲೆ ನಿಗ್ಲೈತ ಸೌಂಡುಡೆ ಗೊತ್ತಾಪುಡು ಒಂದು ಗಟ್ಟಿ ಆತಂಡಿತ್ತೆ. ಬಾಯ್ಡ್ ದೀನಗ ಆ ಆರೆಂಜ್ ನಮ್ಮ ಪಾಡ್ದತ್ತ ಮೇಲುಗು ಅವು ತಿನ್ಯರೆ ತಿಕ್ಕುಂಡು, ಮಸ್ತ್ ಖುಷಿ ಆಪುಂಡು. ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಆಪುಂಡು. ಖಂಡಿತ ನಿಗ್ಲೊರ ಟ್ರೈ ಮಲ್ಪಲೆ. ಇಷ್ಟ ಆಂಡ ಎಂಚ ಲೈಕ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ತುಲೆ ಸೌಂಡ್ ತುಲೆ ಏತ್ ಶೋಕಾದ್ ಬೈದಂಡು ಪಂದ್ ಸೌಂಡ್ ತೂನನೆ ಗೊತ್ತಾಪುಂಡು ಈ ಚಾಕ್ಲೇಟ್ ಲ್ಯಾಕ್ ಆದ್ ಬೈದಂಡು ಪಂದ್. ನನೊರ ಪನೊಂದುಲ್ಲೆ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಶೇರ್ ಮಲ್ತೊನ್ಲೆ, ನಮ್ಮ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪಲೆ. ತುಲೆ ಇತ್ತೆ ನಮ್ಮ ಬೊಡಂಡ ಒಂಜಿ ರ್ಯಾಪರ್ ಪ್ಲಾಸ್ಟಿಕ್ ದೇತಂದು ಐಟ್ ಇಂಚ ರ್ಯಾಪ್ ಮಲ್ತದ ಕೊರಂಡ ಜೋಕ್ಲೆಗ್ ಗೊತ್ತೇ ಆಪುಜಿ ನಮ್ಮ ಇಲ್ಲಲ್ ಮಲ್ತನ ಪಂದ್. ನಮ್ಮ ಅಂಗಡಿಡ್ ಕೊಣತ್ ಕೊರ್ನಿಂದ ಎನ್ನುವೆರ್. ಇಂಚ ನಿಗುಲು ಮಲ್ತದ ಒಂಜಿ ಬಾಟಲ್ಡ್ ಜಿಂಜದಿಂಡ ಏಪ ಬೋಡಂಡಲ ತಿನೊಲಿ. ಇಲ್ಲಲೇ ಮಲ್ತಿನ ಆರೆಂಜ್ ಕ್ಯಾಂಡಿ. ಈ ಜಂಡ ಚೂರು ಸಕ್ಕರೆದ ಪೊಡಿಟ್ ಆ ಚಾಕ್ಲೇಟನ್ನು ಪೊರೆಲ್ತಂಡಲ ಪೊರೆಲ್ತದ್ಲ ನಮ್ಮೊಂಜಿ ಕಂಟೈನರ್ಡ್ ಜಿಂಜದ್ ದೀವೊಲಿ. ಮಸ್ತ್ ಸುಲಭವಾದ ಬೇಗ ಆಪುಂಡು ಈ ಕ್ಯಾಂಡಿ. ಆರೆಂಜ್ಲ ಚೂರು ಸಕ್ಕರೆ ಇತ್ತಂಡ ಆಂಡ್ ಫುಡ್ ಕಲರ್ಲ ಮುಲ್ಪ ಅಂದಾಲ ಪಾಡ್ದಿಜಿ. ಅಂಚಾದ ನಿಗ್ಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ. ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತದು ಬರಿ ಟಿಪ್ನ ಬೆಲ್ ಬಟನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ತುಂಬ ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ಅವರ ತುಲೆ. ಸೊಲ್ಮೆಲು.